ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 5/20 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ. ಮಧುರ ಜೋಕ್ಲೆ ನಿಗಳು ತಮ್ಮ ಯೋಗ ಬಲರ್ತು ಈ ಪರತ್ ಪ್ರಪಂಚವನ್ನು ಪರಿವರ್ತನೆ ಮಾಡ್ತದು ಹೊಸತಾದ ಮಲ್ಪರು. ನಿಗಳು ಆತ್ಮಿಕ ಸೇವೆಗಾದ ಪ್ರಕಟ ಆದುಳ್ಳರು. ಪ್ರಶ್ನೆ: ಪ್ರಾಮಾಣಿಕ ಸತ್ಯ ಪುರುಷಾರ್ಥಿ ಜೋಕುಲ ಚಿಹ್ನೆದಾದುಂಟು. ಉತ್ತರ: ಪ್ರಾಮಾಣಿಕ ಜೋಕುಲು ಏ ಪಲ ಸಹ ತಮ್ಮ ತಪ್ಪುನು ಮುಚ್ಚುತ್ತಿಬ್ಬುಜಿರು ಕೂಡಲೇ ಬಾಬಾಗ ತೆರಿಪೋಯರು. ಅಕಲು ಮಸ್ತ್ ನಿರಂಕಾರಿ ಆದುಪ್ಪೇರು. ಅಕಲ ಬುದ್ಧಿದು ಸದಾ ಇಂದು ವಿಚಾರ ಒಪ್ಪುನು. ಎಂಕ್ಲು ಇಂಚಿನ ಕರ್ಮ ಮಲ್ಪನು ಎಂಕ್ಲೆಂತೂದು ಬೇತೆಕ್ಲ ಮಲ್ಪೇರು. ರಡ್ಡು ಅಕಲು ಏನನೆ ಡಿಸ್ಟರ್ಬೆನ್ಸ್ ದ ಗಾಯನ ಮಲ್ಪುಜೇರು. ತಮ್ಮ ಸರ್ವಿಸ್ಡ್ ಒಪ್ಪೇರು. ಅಕಲು ಏರ್ನನೆ ಅವಗುಣನು ತೂದು ತಮ್ಮ ತರೆಹಾಲ್ ಮಲ್ತನುಚೇರು. ಗೀತೆ: ಧೈರ್ಯ ತಾಲೋ ಮಾನವ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲ ಪ್ರತಿ ಆತ್ಮಿಕ ಬಾಬಾ ಧೈರ್ಯ ಕನಪವಿರು. ಎಂಚ ಲೌಕಿಕ ಅಪ್ಪಲ ಸಹ ಧೈರ್ಯ ಕೊರ್ಪಿರತ್ತೆ. ಎರಾಂಡಲ ರೋಗಿಯ ಎರಡ ಅಕಲಿಗೆ ಸಮಾಧಾನ ಕೊರ್ಪೆರು. ನಿಗಲ ರೋಗದ ದುಃಖದ ದಿನಕುಲು ಬದಲಾದ ಸುಖದ ದಿನಕುಲು ಬರ್ಕೊಂಡು ಬಂದದು. ಅಲ್ಪ ಹದ್ದದ ಅಪ್ಪ ಹದ್ದದ ಧೈರ್ಯನು ಕನಪವಿರು. ಬೇರಂತೂ ಬೇಹದ್ದದ ಅಪ್ಪ ಅದಲ್ಲಿರು. ಜೋಕ್ಲಿಗೂ ಬೇಹದ್ದದ ಧೈರ್ಯನು ಕನಪ ಒಂದಲ್ಲಿರು. ಜೋಕ್ಲಿ ಇತ್ತೆ ನಿಕಲ್ನ ಸುಖದ ದಿನಕುಲು ಬರನುಂಡು. ನನ್ನ ಕೆಲವೇ ದಿನಕುಲುಂಡು ನಿಕಲಿತ್ತೆ ಬಾಬನ ನೆನಪುಡಿತಿದ್ದು ಬೇತಕ್ಲಿಗಳ ಕಲ್ಪದ ಕೊರ್ಲೆ. ನಿಗಲಿ ಶಿವಶಕ್ತಿ ಅದುಲ್ಲರತ್ತೆ. ಶಿವಬಾಬನ ಶಕ್ತಿ ಸೈನ್ಯ ಕೂಡ ಪ್ರಕಟವನ್ನುಂಡು. ಪಾಂಡವೆರ್ಲ ಉಳ್ಳೇರು. ಮಕ್ಕಳು ಮಾತಿರ್ಲ ಶಿವರ್ದ ಶಕ್ತಿನ ದೇತನುವರು. ನಿಗುಲ ಶಕ್ತಿನ ದೇತನರು ಬಾಬಾ ತೆರಿಪದಿರು. ಇಂದೆಟ್ಟು ಕೃಪೆ ಅತ್ತಂಡ ಆಶೀರ್ವಾದದ ಪಾತರಿಚ್ಚಿ ನೆನೆಪಿಡಿದ ಶಕ್ತಿನದೆ ತಂದು ಬೋಲೆ. ನೆನೆಪುರದೆ ನಿಖಲ್ನ ವಿಕರ್ಮಲು ವಿನಾಶ ಒಂದು ಹೋಗೋನು ಪಕ್ಕ ನಿಖಲು ಶಕ್ತಿವಂತ ಒಂದು ಹೋಗರು. ಶಿವನ ಶಕ್ತಿ ಸೇನೆ ಈತ ಸರ್ವಶಕ್ತಿವಂತ ಆಗಿತ್ತರು. ಹೂವು ಪರತ್ ಪ್ರಪಂಚನ ಪರಿವರ್ತನೆ ಮಲ್ತದು ಹೊಸತಾದ ಮಲ್ತು ಬರ್ತರು. ನಿಗಲಿ ತೆರೆದು ಯೋಗ ಬಲರ್ದು ಈ ಪರತ್ ಪ್ರಪಂಚನ ಪರಿವರ್ತನೆ ಮಲ್ಪರು. ಮನುಷ್ಯರು ಬಿರಿಯಲು ಮಿತ್ತು ಮಲ್ತು ತುಜ್ಪದು ಪನ್ಪೇರು. ಅಲ್ಲಾಹನ ಗಾಡ್ನ ನೆನಪು ಮಲ್ಪುಲಿ ಬಂದು ಇದೇ ಜೋಕುಲಿಗೆ ಅರ್ಥ ಆದುಂಡು. ಬಾಬನ ನೆನಪುರ್ದಿ ಕಲ್ಲುದ ಪರ್ವತ ಪಂಡ ಪ್ರಪಂಚ ಪರಿವರ್ತನೆ ಅದು ಬಿಡ್ಕೊಂಡು ಎಂಕ್ಲು ಇತ್ತೆ ಪರಿಸ್ಥಾನನು ಸ್ಥಾಪನೆ ಮಾಡ್ತದಿಲ್ಲ. ಬಾಬಾ ಜೋಕುಲಿ ತೆರಿಪೋರು. ಜೋಕುಲಿ ಪ್ರದರ್ಶನಡು ಹೆಚ್ಚು ಸರ್ವಿಸ್ ಮಲ್ಪುಲೆ, ಪರಿಶ್ರಮ ಮಲ್ಪುಲೆ, ಸಮಯ ತಿಕ್ಕಿನ ಅಪ್ಪಗ ಮಾತ ಕುಳಿದು ಕಲ್ಪುಲೆ ಮಸ್ತ್ ಸಹಜ ಆದುಂಡು. ಜೋಕ್ಲಿ ಪ್ರತಿಯೊಂಜಿ ಪ್ರಕಾರದ ಶಿಕ್ಷಣ ತಿಕ್ಕೊಂದು ಉಪ್ಪುಂಡು. ಪ್ರತಿವರಿಯನ ಕರ್ಮದ ಲೆಕ್ಕಾಚಾರ ಉಂಡು. ಕನ್ಯರ್ನ ಕರ್ಮ ಎಡ್ಡೆ ಆದುಂಡು. ಏರೆಗೆ ಮದ್ಮೆ ಆಯ್ದುಂಡು ಅಕಲು ಪನ್ಪೇರು. ಈ ಸಮಯದ ಒಂಚು ವೇಳೆ ಎಂಕುಲು ಕನ್ಯೆ ಆದಿತ್ತಂಡ ಇನ್ನು ಮಾತ ಬಂದ ನೋಡಲು ಮುಕ್ತ ಆದರು. ಸ್ವತಂತ್ರ ಪಕ್ಷೆ ಹೊಂದಿದ್ದುವ ಕನ್ಯೆಯರು ಸ್ವತಂತ್ರ ಪಕ್ಷೆ ಅದಲ್ಲಿರು. ಅಂಡ ಹಾಲು ಸಂಗುಡು ಬನ್ನಗ ನಷ್ಟ ಉಂಡಾದಪ್ಪುಂಡು. ಸ್ತ್ರೀಯಗ ಪುರುಷ ಬೊಕ್ಕ ಜೋಕುಲು ಇಂಚಿನಕ್ಲನ ಏತೊಂಜಿ ಬಂಧನ ಒಪ್ಪುಂಡು. ಇಂದೆಟ್ಟು ರೀತಿ ನೀತಿಲು ಇಂಚಿನೆತ್ತ ಏತೊಂಜಿ ಬಂಧನ ಒಪ್ಪುಂಡು. ಕನ್ಯೆಗೆ ಹೂವಿ ಬಂಧನಿಚ್ಚಿ ಬಾಂಬೆ ಇಡ್ಲ ಕನ್ಯರು ತಯಾರಾಗುಲ್ಲಿರು. ಎಂಗ್ಲ ಪ್ರಾಂತ್ಯನು ಎಂಕ್ಲೆ ಸಂಭಾರಣೆ ಮಲ್ಪ ಬಂದು ಪನ್ಪೇರು. ಮಾತೆಲ್ಲ ತಮ್ಮ ಪ್ರಾಂತ್ಯಗ ಅದು ಏತೊಂಜಿ ಪರಿಶ್ರಮ ಮಲ್ಪೇರು. ಎಂಕ್ಲ ಗುಜರಾತ್ ಎಂಕ್ಲ ಯುಪಿ ಬಂದು ಪನ್ಪೇರು. ನಿಕ್ಲಿತ್ತೆ ತಮ್ಮ ಸ್ವರಾಜ್ಯನು ಪಡಿಪರು. ಇಂದೆಟ್ಟು ಯಾನ್ ಇಂಚಿನ ಆದುಲ್ಲೆ ಇಂಚಿನ ಪ್ರಾಂತ್ಯದ ಆದುಲ್ಲೆ ಇಂದು ಸಹ ಉಪ್ಪೆರವಲ್ಲಿ. ನಿಕ್ಲಿಗೆ ಏರ್ನೊಟ್ಟಿಗೆಲ್ಲ ಈರ್ಷೆ ಉಪ್ಪೆರವಲ್ಲಿ. ಏರ್ನನೆ ಅವಗುಣನು ತೂದು ತರೆ ಹಾಲು ಮಲ್ತೊಂಡವಲ್ಲಿ. ನಿಕ್ಲೆಂದು ಒಲ್ಲೆ ಏದು ಆತ್ಮಗೂ ಪಂಡ ಸಹೋದರ ಸಹೋದರಿಯರಿಗೂ ಸುಖದ ಮಾರ್ಗವನ್ನು ತೆರಿಪದ. ಒಂಜು ವೇಳೆ ಮಾರ್ಗನು
ತೆರಿಪಾಜಿಂದಿತ್ತಂಡ ಅಕುಲು ದಾಲ ಪ್ರಯೋಜನಗಿಚ್ಚೇರು. ಬಾಬನ ಹೃದಯ ನೀರ ಸಾತ್ಯಚ್ಚಿ ಬಾಪ್ತಾದನ ಹೃದಯ ನೀರಿದ್ದಿತ್ತಂಡಲ ಸಿಂಹಾಸನ ಮಿತ್ತು ಕುಲ್ಲೆರೆಗಳ ಸಾಧ್ಯಚ್ಚಿ ಬಾಬಾಗ ಗೊತ್ತುಂಡು ಕೆಲವು ಜೋಕ್ಲಿಗೆ ಸೇವಿದ ಮಸ್ತ್ ಉಮ್ಮಂಗ ಉಂಡು. ಒಂತೆಲ ದೇಹಾಭಿಮಾನಿಚ್ಚಿ ಕೆಲವರಂತೂ ಮಸ್ತ್ ಅಹಂಕಾರ ಡುಪ್ಪಿರು. ತನ್ನ ಮಿತ್ತು ಕೃಪೆ ಇಚ್ಚಿ ಬಾಬನ ಮಿತ್ತು ಕೃಪೆ ತೊಟ್ಕೊಂದುಲ್ಲ ಬಂದು ತೆರಿವು ನೋಡಿ ಏಪಲ ಏರ್ನನೆ ಅವಗುನು ತೀಯರಬಲ್ಲಿ ಇಂಚಿನಕುಲು ಇಂಚೊಳ್ಳಿರು ಇಂಚ ಮಲ್ಪಿರು ಇಂದು ದಾಲ ಮಲ್ಪೆರಬಲ್ಲಿ ಇಂಚಿನ ಬುದ್ಧಿವಂತೆಲ್ಲ ಒಳ್ಳಿರು ಓರಿ ನನ್ನೋರಿಯ ನಾನು ಡಿಸ್ಸರ್ವಿಸ್ದ ಗಾಯನ ಮಲ್ಪಿರು ಇಂಚಿನಕುಲು ಇಂಚ ಮಲ್ಪಿರು ಬಂದು ಅರೆ ನಿಖಲ್ ತಮ್ಮ ಸರ್ವಿಸ್ ಮಲ್ಪಲಿ ಸರ್ವಿಸ್ ಉಪ್ಪಡಾಕೊಂಡು ಬ್ರಾಹ್ಮಣ ಜೋಕುಲ್ನ ಕರ್ತವ್ಯ ಅದುಂಡು ಬಾಬಾ ಕುಲ್ದೇರು. ಬಾಬನಾಗೈತೆಲ್ಲ ಮಾತ್ರ ಸಮಾಚಾರ ಬರ್ಕೊಂಡು ಪ್ರತಿ ಊರಿನ ಸ್ಥಿತಿನ ಬಾಬಾ ತೆರೆಯೊಂದಿರು. ಸರ್ವಿಸ್ ಅಂತೂದು ಮಹಿಮೆ ಮಲ್ಪಿರು ಜೋಕ್ಲೆಟ ಸರ್ವಿಸ್ದ ಹುರುಪು ಬರೋಡಾಕೊಂಡು ಈ ಆತ್ಮಿಕ ಸೇವೆ ಹಿಡಿದು ಪ್ರತಿಯೊರ್ಲ ತಮ್ಮ ಕಲ್ಯಾಣ ಮಲ್ಪಡಾಕೊಂಡು ಈ ಉದ್ಯೋಗ ವ್ಯಾಪಾರನಂತೂ ಜನ್ಮಾಂತರದ ಮಲ್ತೊಂದು ಒಯ್ದರು. ಈ ವ್ಯಾಪಾರನು ಕೆಲವರೆ ವಿರಳ ವ್ಯಾಪಾರಿಗಳು ಮಲ್ಪಿರು. ಬಾಬಾ ಸರ್ವಿಸ್ದ ಮಸ್ತ್ ಸಹಜ ವಿಧಾನವನ್ನು ತಿಳ್ಕೊವಿರು. ಏಪುಗಳ ನಾನ್ನೂರೇನ ನಿಂದನೆ ಮಲ್ಪೊಚ್ಚಿ ಮಸ್ತ್ ಜನ ಈ ರೀತಿ ಮಲ್ಪಿರು. ಎಡ್ಡೆಡ್ಡೆ ಮಹಾರಥಿನಗಳೆಲ್ಲ ಸಹ ಮಾಯೆ ಮೂಕುನು ಪತನುಂಡು. ಬಾಬನು ನೆನಪು ಮಲ್ಪಂದಿತ್ತಿನ ಮಾಯೆ ಪತನುಂಡು. ಬಾಬಲ ಪಣ್ಪೆರತೆ ಯಾನು ಸಾಧಾರಣ ಶರಡು ಬರ್ಪು ನಿಂತುದು ಏನನ್ನು ಗುರುತು ಮಲ್ಪುಜಿರು. ಆಯ್ನದವರ ಬಾಬಗಳ ಸಹ ಇಂಚ ಮಲ್ಪೊಡು ಬಂದು ಸಲಹೆ ಕೊರಪಿರು. ಸ್ಥಿತಿ ಈ ರೀತಿ ಪುರು ಅಂಚಿನಕ್ಲಿಗೆ ಬಾಬಾ ಒಂದೇ ಇಂಚಿನಾಂಡಲ ಪಂದಲ್ಲ ಸಹ ವಿರೋಧಿಯಾದ ಉಡುಪಿರು. ಬಾಬಾಗಳ ತಮ್ಮ ಮತನು ಕಡಪುಡಿರು ಗಾದೆ ಉಂಡತ್ತೆ ಇಲಿಕ್ ಐಸಿನ ಕೊಂಬು ತಿಕ್ಕಂಡ ಕೂಡಲೇ ಯಾನೆ ಅಂಗಡಿ ಮಾಲಿಕೆ ಬಂದು ತಿರಿಯುಂಡು. ಎಂಕ್ಲು ಡಿಸ್ಸರ್ವಿಸ್ ಮಲ್ಪ ಬಂದುಲ ತೀರೋಣಿಚಿರು ತಪ್ಪುಲಂತೂ ಮಸ್ತ್ ಜನರದು ಅವೊಂದುಪ್ಪುಂಡು. ಸ್ಥಿತಿ ಕೆಲವೊಂದ್ಸರಿ ಎಡ್ಡೆ ಕೆಲವೊಂದ್ಸರಿ ಕನಿಷ್ಠ ಇಂಚ ನಡತೊಂದು ಬೈದರು. ಪ್ರತಿಯೊರ್ಲ ತಮ್ಮ ಮನೋಸ್ಥಿತಿನ ತೂವಲ್ಲೇ ಪ್ರಾಮಾಣಿಕ ಜೋಕುಲು ತಮ್ಮ ಸ್ಥಿತಿನ ಕೂಡಲೇ ತೆರಿಪದು ಹುಡುಕಿರು. ಕೆಲವರಂತೂ ತಮ್ಮ ತಪ್ಪನು ಮುಚ್ಚಿದ್ದೀವನಿರು ಮುಲ್ಪಂತು ಮಸ್ತ್ ನಿರಾಂಕಾರಿತನ ಉಪ್ಪೋಡು ಸರ್ವಿಸ್ನು ವೃದ್ಧಿ ಮಲ್ಪನೆಟ್ಟು ಉಪ್ಪೋಡು ಏಪಲ ಈ ಸಂಕಲ್ಪ ಉಪ್ಪಡು ಎಂಚಿನ ಕರ್ಮನು ಯಾನು ಮಲ್ಪೆನು ಏನಂತುದು ಬೇತೆಕುಲ ಮಲ್ಪಿರು ಯಾನಿ ಏರ್ನನೆ ನಿಂದನೆ ಮಲ್ಪೆ ಬಂದಿತ್ತಂಡ ಬೇತೆಕುಲ ಮಲ್ಪೆರಸರು ಮಲ್ಪಿರು. ಮಸ್ತ್ ಜನಕ್ಕೆ ಈ ಗಮನ ಪೂಜೆ ಬಾಬಾ ತೆರಿಪವರು ನಿಕುಲ್ ತಮ್ಮ ಸರ್ವಿಸ್ ಉಪ್ಪಲೆ ಇಜ್ಜಂದಿತ್ತನ ಮಸ್ತ್ ಪಶ್ಚಾತ್ತಾಪ ಪಡ್ಪರು. ಮಸ್ತ್ ಜನ ಸತ್ರುಲ ಆಪೆರು ನಿಕುಲಿತ ಸೂರ್ಯ ಹಿಡಿದು ಬದಲಾದ ಬ್ರಹ್ಮ ಮುಖಂಶವಾಗಿ ಬ್ರಾಹ್ಮಣಾದು ಬಿಡ್ತಾರೆ. ಏರಡ ಐನು ವಿಕಾರಲುಂಡು ಅಕಲು ಅಸುರಿ ಸಂಪ್ರದಾಯದಕ್ಲಾದುಳ್ಳರು ನಿಕುಲು ದೈವಿ ಸಂಪ್ರದಾಯದಕ್ಲಾದುಳ್ಳರು ದೇವತೆ ಅವರಗಾದು ನಿಕುಲು ವಿಕಾರದ ಮಿತ್ತು ವಿಜಯ ಗೆಲ್ಸವುಳ್ಳರು. ದೇವತೆಲಂತೂ ಮುಲ್ಪ ಇಜ್ಜರು ದೇವತೆಲು ಸತ್ಯ ಕೊಟ್ಟುಪ್ಪಿರು ನಿಕುಲಿತ್ತ ದೈವಿ ಸಂಪ್ರದಾಯದಕ್ಲಾದುಳ್ಳರು ನಿಕಲು ಜೋಕ್ಲಿಗಿತ್ತೆ ತಿರುಪೇರೆಗಾದು ಅವಕಾಶ ತಿಕ್ಕೊಂಡು ಐದವರ ಪ್ರದರ್ಶನ ತಿರುಪ ಒಂದು ಪೊಲೆ ಪ್ರದರ್ಶನಿ ಮೇಲಡು ಪ್ರತಿಯೊರಿಯನ ನಾಡಿದ ಬಗ್ಗೆ ಅರ್ಥ ಆಗುಂಡು. ಪ್ರೊಜೆಕ್ಟೆರಡು ಏರುಗಳ ತೆರಿಪೇರೆಗ ಅಪುಜಿ ಎದುರುಡು ತೆರಿಪವನಿರಿದವರನೆ ಮನುಷ್ಯರಿಗೆ ಅರ್ಥ ಆಗುಂಡು ಐನರ್ದವರ ಪ್ರದರ್ಶನಿ ಮೇಲ ಎಡ್ಡೆ ಸಾಧನ ಆದುಂಡು. ಐಟು ಬರೆಯುಲಿ ಪ್ರದರ್ಶನಿ ಮೇಳ ಮಲ್ಪುನ ಉಮ್ಮಂಗೊಪ್ಪುಂಡು ನಿಯಮಿತವಾದ ಓದು ನೇರ್ದವರನೆ ನಶೇರುಂಡು. ಒಂಜಿ ವೇಳೆ ಬಂಧನೊಡೊಪ್ಪುನಾಕಲ ಅಂಡ ಇಲ್ಲಲಿತ್ತಿದ್ದು ಬಾಬನ ನೆನಪು ಮಲ್ತೊಂದು ತರಡ ವಿಕರ್ಮಲು ವಿನಾಶ ಆಗುಂಡು. ಇಲ್ಲಲು ಕುಲ್ಲೊಂದು ನೆನಪು ಮಲ್ಪುಲ್ಲ ಸಹ ಎಡ್ಡೆ ಅದುಂಡು. ಅಂಡ ನೆನಪು ಮಲ್ಪುನ ಪಂಡ ಜೋಕ್ಲಿಗೆ ಮಸ್ತ್ ಕಷ್ಟದ ಪಾತ್ರ ಆದು ಬಿಡ್ತುಂಡು. ವಾ ಬಾಬಾಗ 25 ಜನ್ಮದ ಆಸ್ತಿ ತಿಕ್ಕೊಂಡು ಅರೆನೆ ನೆನಪು ಮಲ್ಪುಜಿರು. ಎಡೆಡ್ಡೆ ಭಾಷಣ ಮಲ್ಪನಂಚಿನ ಜೋಕ್ಲ ಸಹ ಬಾಬನ ನೆನಪು ಮಲ್ಪುಜಿರು. ಅಮೃತ ಎಲೆ ಲಕ್ಕುಜಿರು ಲಕ್ಕಂಡಲ ಕುಲ್ಲಿನ ಕೂಡಲ್ಲಿ ನಿದ್ರೆ ಮಲ್ಪಿರು. ನೆನಪು ಮಲ್ಪರೆಗಾದು ಬೊಲ್ಪುದ ಸಮಯ ಮಸ್ತ್ ಎಡ್ಡೆ ಅದುಂಡು. ಭಕ್ತಿ ಮಾರ್ಗಡು ಬೊಲ್ಪುಗು ಲಕ್ಕದು ಉಪ್ಪಿರು
ಅಕಲ್ ನಾವು ಜಪ್ಪುನ ಕಲೆಯದುಂಡು ಮುಲ್ಪಂತು ಈರುನ ಮಾತೆರಾದುಂಡು ಮಾಯ ಏತೊಂಜಿ ವಿಘ್ನೋನ್ ಪಾಡುಂಡು ಬೊಲ್ಪುಗು ಲಕ್ಕದ ಬಾಬನು ನೆನಪು ಮಲ್ಪಂದಿ ತನ್ನ ಧಾರಣೆ ಇಂಚಾಪುಂಡು ಇಂಚ ವಿಕರ್ಮ ವಿನಾಶ ಆಪುಂಡು ಕೇವಲ ಮುರುಳಿನ ತೆರಿಪವನಂತೂ ಇಲ್ಲಿಯ ಜೋಕುಲ ಸಹ ಕಲ್ತದು ತೇರ್ಪೇರೆ ಸಾಧ್ಯ. ಈ ವಿದ್ಯೆ ಮಲ್ಲಕಲೆಗಾದುಂಡು. ಇದು ಏತು ಮಲ್ಲ ವಿಶ್ವವಿದ್ಯಾಲಯ ಆದುಂಡು. ಎಂಕ್ಲೆಗೂ ಓದವನಾರಿಯರು ಪನ್ಪುನ ಜೋಕ್ಲಿಗೆ ನಶೇರುಂಡು ಪಂಡ ಪನ್ಪುನ ಜೋಕ್ಲಿಗೆ ನಶೆ ಪೂಜಿ ಮಾಹಿ ಎರೆಕಾಂಟಲ ಮೋಸ ಮಲ್ಪುಂಡು ಬಂದಿ ತನ್ನ ಅಂಚಿನಕ್ಲೇನು ಎಂಗ್ಳೋರ್ ತೂವಂದು ಎಂಕ್ಲ ಸರ್ವೀಸ್ ಇಡುಪಡಾಪುಂಡು ಬಾಬನ ಕೈತಲ ಮಾತ ಸಮಾಚಾರಗಳು ಬರಂದುಪ್ಪುಂಡು ಕೆಲವರು ದೇಹಾಭಿಮಾನುಡು ಬತ್ತದು ಮಕ್ಕಳು ಇಂಚ ಮಲ್ಪಿರು ಬಂದು ತೆರಿಯು ನೀರು ಬೇತಕ್ಲ ನಿಂದನೆ ಮಲ್ತೊಂದು ಸಮಯನು ವ್ಯರ್ಥವಾದ ಕಲೆವರು ಸರ್ವೀಸ್ ಇಡುಪು ನಾವು ನಿಗಲ ಕರ್ತವ್ಯದುಂಡು ಹೂವಿಯ ಪಾತೆರೆತ್ತಂಡ ಬಾಬಾಗ ತೆರಿಪದ ಕುರಿತು ಬುರ್ರಾಪುಂಡು ಪರ ಚಿಂತನೆ ಮಲ್ಪರವೆಲ್ಲು ಜೋಕುಲು ದಿನ ರಾತ್ರಿ ಸರ್ವೀಸ್ ಇಡುಪೋಡು ನಿಖಲ ಕರ್ತವ್ಯನೆಂದು ಅದೊಂದು ಪ್ರತಿನಿತ್ಯಲ ಪ್ರದರ್ಶನ ತಿರುಪಲಿ ಮೊಕ್ಕಲ ಶಿವಬಾಬಾ ಮೊಕ್ಕಲ ಬೇರು ಪ್ರಜಾಪಿತ ಬ್ರಹ್ಮ ಅದುಲ್ಲಿರು ಕಲ್ಪದ ಸುರುಕ್ಲ ಸಹ ಪ್ರಜಾಪಿತ ಬ್ರಹ್ಮನ ಗಾಯನ ಉಂಡು ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಬಾಬಾ ಮನುಷ್ಯ ಸೃಷ್ಟಿನ ರಚನೆ ಮಾಡ್ತಾರೆ ಪಂಡ ಇಂದೇ ಅರ್ಥ ಮನುಷ್ಯರು ಇಚ್ಛೆಂಡೆ ಇಜ್ಜಿ ಬಂದತ್ತು ಮನುಷ್ಯ ಸೃಷ್ಟಿನ ರಚನೆ ಮಾಡ್ತಿರು ಪಂಡ ಅರ್ಥ ಮುಳ್ಳುದ ಲೆಕ್ಕ ಉಪ್ಪು ನಕ್ಲೇನು ಪೂವಾದ ಮಲ್ಪಿರು ಬ್ರಹ್ಮನ ಮೂಲಕ ಸೃಷ್ಟಿನ ರಚನೆ ಮಲ್ಪಿರು ಬಂದಿತ್ತಂದ ಮಿತ್ತಲ ರಚನೆ ಮಲ್ಪುಜಿರು ಪಂಡ ಮಿತ್ತದಲ ರಚನೆ ಮಲ್ಪುಜಿರು ಬ್ರಹ್ಮ ಮುಲ್ಪನೆ ಇಪ್ಪೋಡತ್ತೆ ಇಂದೇನು ಏತು ಸ್ಪಷ್ಟವಾಗಿ ತೆರಿಪೋಡ ಬಾಬಾ ತೆರಿಪರು ಯಾನ ಮಸ್ತ್ ಜನ್ಮದ ಅಂತಿಮ ಜನ್ಮಡು ಪ್ರವೇಶ ಮಲ್ತದ್ದು ಮನುಷ್ಯರ ದೇವತೆ ಆದ ಮಲ್ಪೆ ಆನ್ಯದವರ ಜೋಕುಲು ಸರ್ವೀಸ್ ಪಗಿಲು ರಾತ್ರಿ ಪರಿಶ್ರಮ ಮಲ್ಪಡ ಉದ್ಯೋಗ ವ್ಯವಹಾರದ್ದು ಒಂತೆ ಸಮಯನೋ ದೇತುದಿಂದೇಟು ಉಪ್ಪೊಡಾಪುಂಡು ಬಿಡು ತಿಕ್ಕುಜಿ ಪುರ್ಸೊತ್ ತಿಕ್ಕುಜಿ ಬಂದತ್ತು ಒಂಜು ವೇಳೆ ಕಾಯಿಲೆ ಬತ್ತಂಡ ಅಪಗ ಪುರ್ಸೊತ್ ಇಜ್ಜಿ ಬಂದು ಪನ್ಪರ ಆಯ್ನೆಡ್ದವರ ಪುರುಷಾರ್ಥ ಮಲ್ಪಡಾಪುಂಡು ಪ್ರೇರಣೆ ಇರದ ಎಂಚಿನಲ ಆಪುಜಿ ಭಗವಂತರದೇ ಪ್ರೇರಣೆದ ಮೂಲಕ ಎಂಚಿನಲಾಯರೆ ಸಾಧ್ಯಚ್ಚಿ ಐದವರ ಬೇತಕ್ಲೆರ್ದು ಎಂಚಾಪುಂಡು ಭಗವಂತ ಎಂಚಿನ ತಾನೇ ಮಲ್ಪರೆ ಸಾಧ್ಯಜ್ಜಿ ಸಾಹಿತ್ಯದ ಪುನಕ್ಲೇನು ಬದುಕಾಯರೆ ಸಾಧ್ಯ ಬಂದು ಮನುಷ್ಯರು ತೆರಿಯು ನೀರು ಅರೆ ಭಗವಂತ ಗನಿಗಳು ಹೇ ಪತಿತ ಪಾವನ ಬತ್ತದ ಎಂಕ್ಲೇನು ಪಾವನಾದ ಮಲ್ಪಲೆ ಬಂದು ಪನ್ಪೇರು ಬೊವ್ವೆ ಪಾತೆರನು ಪನ್ಪುಚಿರು ಬತ್ತದ ಸೈತಿನಕ್ಲೇನು ಬದುಕಲಿ ಬಂದು ಪನ್ನೊಂದುಪ್ಪೇರುದಾನೆ ಆರು ಪತಿತ ಪಾವನಾದಲ್ಲಿರು ಭಾರತ ಪಾವನಾದಿತ್ತನತೆ ಬಾವು ತಿರುಪೇರಿಯನ ಕಲ್ಪಕಲ್ಪಲ ಬತ್ತದು ಪಾವನಾದ ಮಲ್ಪೆ ಕುಡ ಮಾಯ ಬತ್ತದು ಪತಿತಾದ ಮಲ್ಪುಂಡು ಇತ್ತೆ ಕುಡ ಪಾವನಾದ ಮಲ್ಪೆರೆ ಯಾನ ಬೈದೆ ಏದು ಸಹಜ ಪಾತೆಯನ್ನು ತೆರಿಪೇರು ನಾಟಿ ವೈದ್ಯರು ಮಲ್ಲ ಕಾಯಿಲೆಯನ್ನು ಸಹ ಗಿಡ ಮೂಲಿಕೆ ಎಳೆದು ಸರಿ ಮಲ್ಪೇರು ಅಪಗ ಅರೆಗೆ ಮಹಿಮೇನ ಆಪುಂಡು ಎರೆಗಾಂಡಲ ಬಾಲೆಯಂಡು ಅತ್ತನ ಕಾಸು ತಿಕ್ಕನಿಂದಿತ್ತಿನ ಬಾಲ್ಯದ ಕೃಪೆಯಂಡು ಬಂದು ಪನ್ಪೇರು ಎಡ್ಡೆ ವಿಷಯ ಬಾಲ ಸೈತು ಪೋಯಿರುಡ ಇದು ಈಶ್ವರನ ಲೀಲೆ ಬಂದು ಪನ್ಪೇರು ಇದು ಮಾತ ಪಾತ್ಯರು ನಿತ್ಯ ನಿಕುಲು ಜೋಕುಲು ತೆರಿಯುನವರು ಸನ್ಯಾಸುಲು ಪವಿತ್ರ ಆಪೇರು ಬಂದಿತ್ತಿನ ಅಕ್ಲಿಗೆ ಮಸ್ತ್ ಮಾನ್ಯತೆ ಒಪ್ಪುಂಡು ಅಂಡ ಅಕಲು ಹಠಯೋಗಿ ಆದುಲ್ಲೇರು ರಾಜಯೋಗನು ಕಲ್ಪೇರೆ ಸಾಧ್ಯಚ್ಚಿ ಅಕಲು ಸನ್ಯಾಸಿಲು ಎಂಕ್ಲು ಗೃಹಸ್ಥಿ ಆದುಲ್ಲ ಐದವರ ಯಾನು ಎಂಕ್ಲಿನ ಅನುಯೇಲು ಬಂದು ಲೆತೊಂಡ್ರೆ ಇಂಚ ಸಾಧ್ಯ ಬಾಬಾ ತೆರಿಪೇರು ಜೋಕುಲು ಸಂಪೂರ್ಣ ಫಾಲೋ ಮಲ್ಪಡಾಪುಂಡು ಮನ್ಮನಾಭವ ಏನನು ನೆನಪು ಮಲ್ತರಡ ಅನಿಕಲು ಪವಿತ್ರ ಪರು ಬೊಕ ಎನ್ನ ಜೊತೆ ಬರಪರು ಯಾನಂತೂ ಸದಾ ಪಾವನಾದುಲ್ಲೆ ಮನುಷ್ಯರು ಪತಿತಾದ ಮಲ್ಪಿರು ಬಾಬಾ ಬತ್ತದು ಪಾವನಾದ ಮಲ್ಪಿರು ಆರು ಪವಿತ್ರತೆದ ಸುಖ ಶಾಂತಿದ ಸಾಗರ ಆದಲ್ಲಿರು ನಿಕ್ಲಿನ ಅವೇ ರೀತಿ ಮಲ್ತೊಂದುಲ್ಲಿರು ನಿಕ್ಲಿ ಯೋಗ ಬಲವರ್ದು ಆತ್ಮನು ಪವಿತ್ರಾದ ಮಲ್ಪರು ಎಂಕ್ಲಿಗೆ ಪುರ್ಲುದ ಶರೀರ ತಿಕ್ಕುಡು ಬಂದು ನಿಕ್ಲಿಗೆ ತಿಳಿದನು ಮನುಷ್ಯರನ್ನು ಪ್ರತ್ಯಕ್ಷರು ದೇವತೆಯಾದ ಮಲ್ಪಡಾಪುಂಡು ಕೇವಲ ದೇವತೆಲ್ನ ಡ್ರೆಸ್ಸಲನ್ನು ಪಾಡಿಯರಡ ಯಾವು ಬಂದತ್ತು ತಮ್ಮ ಮಿತ್ತು ಸಂಪೂರ್ಣ ಗಮನ ಕೊರಡಾಪುಂಡು ದೇಹಾಭಿಮಾನ ಬರ್ರಬಲ್ಲಿ ಬಾಬಾ ಎಂಕ್ಲಂತೂ ಇರದ ಆಸ್ತಿಯನ್ನು ಪಡೆದೇ ತೀರುವ ಎಂಕ್ಲು ಭಾರತವನ್ನು ಶ್ರೇಷ್ಠಚಾರಿಯಾದ ಮಲ್ತದೇ ತೀರುವ ನಿಶ್ಚಯ ಬುದ್ಧಿದಕ್ಕಲೆ ಪನ್ಪಿರತ್ತೆ
ಕೆಲವರಂತೂ ಈತ ಒಂತೆ ಸಮಯಡು ಎಂಚಾಪುಂಡೋ ಬಂದು ಪನ್ಪೇರು. ವಾಸ್ತವುಡು ಏಪಲ ಈ ಸಂಸ್ಥೆಯನ್ನು ಕನೆಯರಬಲ್ಲಿ ಸಂಸ್ಥೆಯಡು ಬತ್ತಡ ಕೂಡ ಸರ್ವಿಸ್ಡ್ ಪಿರವರಿವರು. ಸಮಯ ಮಸ್ತ್ ಕಡಿಮೆಯುಂಡು ಏತು ಸಾಧ್ಯನು ತೀವ್ರ ಪುರುಷಾರ್ಥ ಮಲ್ಪಡಾಪು. ಒಂದ ಯುದ್ಧ ಇಂಚಿನೆತ್ತ ಸೂಚನೆಲು ತೋಜಿಂಡ 5 ಬೊಕ್ಕ ತೋಲೆ ಏತು ಪರಿಶ್ರಮ ಮಲ್ಪೇರು. ಎಂಗಳು ಪೂರ್ಣ ನೆನಪುಡು ಇಜ್ಜಿ ಬಂದಿತ್ತಂಡ ಆ ಸಮಯದಂತೂ ಎಂಗಳು ಮಲ್ತದು ಬಿಟ್ರೆ ಸಾಧ್ಯ ಇಚ್ಚಿ ಪನ್ಪುನ ಅರ್ಥ ಆಪುಂಡತ್ತೆ. ಆ ಸಮಯದಂತೂ ಮಸ್ತ್ ಆಪತ್ತಲುಪ್ಪುನು ಆಯ್ನಡ್ದವರ ಬಾಬಾ ತೆರಿಪೋಯರು ಏತು ಸಾಧ್ಯನೋ ಇತ್ತೆನೆ ತೀವ್ರ ಪುರುಷಾರ್ಥ ಮಲ್ಪಲೆ. ಇದು ಆತ್ಮದ ಸ್ಪರ್ಧೆ ಅದುಂಡು. ಬಾಬಾ ಏತು ಎಡ್ಡೆ ತೆರಿಪೋಯರು ಗುರಿನು ಮುಟ್ಟುಲ ಪಂಡ ಬಾಬನ ಇಲ್ಲಾಗ ಬೋಲೆ ಕೂಡ ಹೊಸ ಪ್ರಪಂಚಡು ಬರಡಾಪುಂಡು. ಇದು ಮಸ್ತ್ ಎಡ್ಡೆ ಸ್ಪರ್ಧೆ ಅದುಂಡು. ಬಾಬಾ ತೆರಿಪೋಯರು ಏನನ್ನು ಮುಟ್ಟುಲೆ ಪಂಡ ಮೂಲ ಇಲ್ಲಾಗಬಹುದು ಕೂಡ ಬರಡಾಪುಂಡು. ಸುರುಸುರುಕು ಏರು ಯೋಗ ಯುಕ್ತಾದುಪ್ಪಿರೋ ಅಕುಲೆ ಬರ್ಪೇರು ಎಂಕ್ಲು ಮುಕ್ತಿಧಾಮಕ್ಕೆ ಬೋಡು ಬಂದು ಇಷ್ಟ ಮಲ್ಪೇರು. ಆಂಜನೇಯದವರ ಬಾಬಾ ತೆರಿಪವಂದಾದ ಪಂಡ ಜೋಕ್ಲೆ ಏನನ್ನು ನೆನಪು ಮಲ್ತರಡ ನಿಕ್ಲು ಮುಕ್ತಿಧಾಮಕ್ಕೆ ಬರ್ಪಾರು. ಮುಕ್ತಿಧಾಮ ಅಂತೂ ಮಹಾಂತರಗಳು ಇಷ್ಟ ಉಂಡು ಕೂಡ ಪಾತ್ರನ ಅಭಿನಯ ಮಲ್ಪೆರೆ ಇಡೆಗೆ ಬರ್ಪಾರು. ಮೋಕ್ಷ ಏರೆಗ್ಲ ತಿಕ್ಕುಜಿ ಈಶ್ವರ್ಯ ಇತಿಹಾಸ ಭೂಗೋಳಡು ಮೋಕ್ಷ ಪನ್ಪುನ ಪದ ಇಚ್ಛೆ ನಿಕ್ಲೆಗೆ 1 ಸೆಕೆಂಡ್ ಜೀವನ ಮುಕ್ತಿ ತಿಕ್ಕುನು ಒರಿನ ಮಾತೆಲ್ಲ ಮುಕ್ತಾದ ಬಿಡ್ಬೇರು. ರಾವಣ ರಾಜ್ಯದ್ದು ಮುಕ್ತಾವಡಾಪುಂಡು ಏರು ಪುರುಷಾರ್ಥ ಮಲ್ಪೇರು ಅಕುಲೆ ಶ್ರೇಷ್ಠ ಪದವಿನ ಪಡೆಪೇರು. ಜೋಕುಲು ಮಸ್ತ್ ಮಧುರ ಅವಡಾಪುಂಡು ಸ್ವಭಾವ ಮಸ್ತ್ ಮಧುರ ಹದುಪ್ಪಡು. ಕ್ರೋಧಿಯರವಲ್ಲಿ ದುರ್ವಾಸ ಮುನಿನ ಪುದರುಂಡತೆ ಈ ರಾಜ ಋಷಿಕ್ಲೆಡ್ಲ ಕೆಲವರು ಈ ರೀತಿ ಉಳ್ಳೇರು. ಆಯ್ನಡ್ದವರ ಸದಾ ತಮ್ಮ ಹೃದಯದ ಮಿತ್ತು ಕೈದಿದ್ದಕ್ಕೇನೊಲ್ಲೆ ಯಾನು ಎಂಚಿನ ಮಲ್ಪೆ ಇಂದರದು ಎಂಚಿನ ಪದವಿ ತಿಕ್ಕೊನು ಒಂಚು ವೇಳೆ ಸರ್ವಿಸ್ ಮಲ್ತಿಚಿ ಎನ್ನ ಸಮಾನ ಅದು ಮಲ್ತೊಂಡ ಎಂಚಿನ ಪದವಿ ತಿಕ್ಕೊನು ಒಂತೆಡೆ ಖುಷಿಯಾದ ಬಿಡ್ರಬಲ್ಲಿ ನಿಕ್ಲು ಜೋಕಲಿಗಳ ಸಂಪೂರ್ಣ ರಾಜ್ಯನು ಕುರ್ರೆಗಾದ ಯಾನ್ ಬೈದೆ 5 ಸಾಹಸೊಂದಿದ್ದು ಮಲ್ತು ತೊಜ್ಪಾಡಾಪು ಕೇವಲ ಕೇನ್ನೆಡ್ದವರ ಇಂಚಿನಲ್ಲ ಸಾಥ್ ಹೆಚ್ಚಿ ಬಾಬನ ಸೇವೆಯಲ್ಲಿ ತಮ್ಮ ಮೂಲೆನು ಉಪಯೋಗ ಮಲ್ಪಡಾಪುನು ಮಲ್ತದಲ್ಲ ಮಲ್ಪೇರು ಅಂಡ ಕೆಲವೊಂದ್ಸರಿ ದೇಹಾಭಿಮಾನನು ಬರ್ಪುನಿರ್ದವರ ನಶ ಬತು ಬಿಡ್ಪುನು ಬೊಕ್ಕ ತೀರ್ಥಿಗೆ ಬರುವಿರು ಮಾಯ ಮಸ್ತ್ ಕಡಿಮೆ ಶಕ್ತಿಶಾಲಿ ಆಗ್ತು. ಬಾಬನ ಶ್ರೀಮತ ಲೆಕ್ಕ ನಡಪಂದಿತ್ತಂಡ ಮಾಯೆ ಲಡೈ ಮಲ್ಕೊಂಡು ಅಪ್ಪ ಬಾಬಾಗ ವಿಚ್ಛೇದನ ಕೊರತು ಬಿಡ್ಪೇರು. ಬಾಬಾ ಸುಖಧಾಮದ ಮಾಲೀಕಾದ ಮಲ್ಪೇರು 5 ನಿಖಲ್ನ ಮಿತ್ತು ದಯ ಬರುಡು. ಬಾಬಾ ಮಸ್ತ್ ಸಹಜವಾಯಿನ ಸೂಚನೆ ಕೊರಪೇರು. ಮಾಯದ ಬಿರುಗಾಳಿಲಂತೂ ಮಸ್ತ್ ಬರ್ಕೊಂಡು ಅಂಡ ಮಹಾವೀರ ಅವಡಾಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಗೆ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸರ್ವಿಸ್ದ ಉಮ್ಮಂಗನು ದೀವೊಂದು ತಮ್ಮ ಅಂಜನೆ ಬೇತಗಳ ಕಲ್ಯಾಣ ಮಲ್ಪಡಾಕೊಂಡು ಏರ್ನ ಡಿಸರ್ವಿಸ್ದ ಗಾಯನ ಮಲ್ಪೆರಬಲ್ಲಿ ಪರಚಿಂತನೆಡೆ ತಮ್ಮ ಸಮಯನು ಕಲೆ ಉಂಡ್ರಬಲ್ಲಿ ರಡ್ ಪ್ರಾಮಾಣಿಕ ಅಂಚನೆ ನಿರಂಕಾರಿಯಾದ ಸೇವೆಯನ್ನು ವೃದ್ಧಿ ಮಲ್ಪಡಾಕೊಂಡು ಬೊಲ್ಪುಗು ಬೇಗ ಲಕ್ಕದ ಮಸ್ತ್ ಪ್ರೀತಿರ್ದು ಬಾಬನ ನೆನಪು ಮಲ್ಪಡಾಕೊಂಡು ಪನ್ಪುನೋ ಬೊಕ್ಕ ನಡಪುನೋ ಸಮಾನಾದ ಮಲ್ತೊನಡಾಕೊಂಡು ವರದಾನ ಮನ್ಮನಾಭಾವದ ಸ್ಥಿತಿದ ಮೂಲಕ ಮನಸ್ಸದ ಭಾವವನ್ನು ತೆರಿಪವನಂಚಿನ ತನ್ನ ತೆರಿವುನಂಚಿನ ಸಫಲತಾ ಸ್ವರೂಪ ಭಾವ ವಾ ಜೋಕುಲು ಮನ್ಮನಾಭಾವದ ಸ್ಥಿತಿ ಟುಪ್ಪಿರೋ ಅಕುಲು ಬೇತೆಕ್ಲ ಮನಸ್ಸದ ಭಾವನು ತೆರಿಯೋನುಲೆ ಪಾತೆರ ಭಲೆ ಓವು ಇಪ್ಪಡಾಂಡ ಆಯ್ತ ಭಾವ ದಾದ ಅದೊಂದು ಪನ್ಪನ ತೆರಿವುನಂಚಿನ ಅಭ್ಯಾಸನು ಮುಖ್ಯ. ಪ್ರತಿ ಒರಿನ ಮನಸ್ಸದ ಭಾವವನ್ನು ತೆರಿವು ನೀಡಿದವರ ಅಕಲ್ನ ಬಯಕೆ ಎತ್ತನ ಪ್ರಾಪ್ತಿದ ಇಚ್ಛೆ ತಾದೊಂಡು ಐನು ಪೂರ್ಣ ಮಲ್ಪೆರ ಸಾಧ್ಯ ಆಗುನು. ಇಂದಿರದಕ್ಕಲು ಅವಿನಾಶಿ ಪುರುಷಾರ್ಥಿ ಆದ ಹುಡುಕಿರು 5 ಬೊಕ್ಕ ಒಂತೆನೆ ಸಮಯಲು ಸೇವೆದ ಸಫಲತೆದ ಸಹ ಮಸ್ತ್ ತೋಜುಂಡು ಬೊಕ್ಕ ನಿಕುಲು ಪುರುಷಾರ್ಥಿ ಸ್ವರೂಪವು ಬದಲಾದ ಸಫಲತಾ ಸ್ವರೂಪ ಅದು ಬಿಡ್ಪಾರು. ಸ್ಲೋಗನ್ ಜಪ್ಪುನ ಸಮಯಡು ಮಾತೆಲ್ನ ಬಾಬಾಗ ಅರ್ಪಣೆ ಮಲ್ತದ್ದು ಖಾಲಿಯಾದ ಬಿಡ್ಲೆ 5 ವ್ಯರ್ಥ ಅತನ ವಿಕಾರಿ ಸ್ವಪ್ನಗಳು ಬರ್ಪುಜಿ ಅವ್ಯಕ್ತ ಸೂಚನೆಗಳು
అపవిత్రత బీజను సమాప్తి మల్పులే సంపూర్ణ స్వచ్ఛ ನಿಖಲು ಆತ್ಮಲು ಬ್ರಾಹ್ಮಣ ಜೀವನಡು ಈತ ಪವಿತ್ರ ಆಪಾರು ಒಯ್ದು ಶರೀರ ಪ್ರಕೃತಿನ ಪವಿತ್ರಾದ ಮಲ್ತು ಬಿಡ್ಪಾರು ಅಂಚಾದ ಶರೀರ ಪವಿತ್ರ ಆದುಪ್ಪುಂಡು ಆತ್ಮ ಪವಿತ್ರ ಆದುಪ್ಪುಂಡು ಸಂಪೂರ್ಣ ಪವಿತ್ರ ಆಪಂಡ ಅಪವಿತ್ರತೆದ ಅಂಶ ಮಾತ್ರ ಪೆರಗಲ್ಲಿ ದೇಪಂಡ ಏತು ಪವಿತ್ರತೆ ಇಪ್ಪುಂಡು ಆತ ಬ್ರಾಹ್ಮಣ ಜೀವನದ ಪರ್ಸನಾಲಿಟಿ ಇಪ್ಪುಂಡು ಒಂಜು ವೇಳೆ ಪವಿತ್ರತೆ ಕಡಿಮೆ ಇತ್ತನ್ನ ಪರ್ಸನಾಲಿಟಿ ಕಡಿಮೆ ಈ ಪವಿತ್ರತೆದ ಪರ್ಸನಾಲಿಟಿ ಸೇವೆಡು ಸಹ ಸಫಲತೆ ಸಹಜ ಅದು ಕನಪುಂಡು ಅಚ್ಚಾ ಓಂ ಶಾಂತಿ.